ದಿನೇಶ್ ಅಣ್ಣಗೆ ಅಮ್ಮನಕಲು ಆತನ ಇದ್ನ ಮೆಗ್ಗಿ ಬಲಿನಕಲು ಪ್ರೀತಿ ಇರ್ಲಿ ಬುದರದಲ್ಲ ಉಂಟ ಬಿಜ್ಜಿ ಎನ್ನ ಪ್ರೀತಿದ ಬುಧಾರೆ ದಿನೇಶ್ ಎಂದು ಎನ್ನ ಡಾಕ್ಯುಮೆಂಟ್ ಬುಧಾರೆ ಬೇತೆ ದಿವಕರ್ ಮಾತೆರನ್ನ ಶಾಲೆ ಹಿಡಿದು ಪೋದು ಮಾಸ್ಟರ್ ಬಂದ್ಪುಣಿ ಎನ್ನ ಜೋಕ್ಲು ನೋ ಪೊಡ್ಚಿ ಬಂದ್ಪುನತೆ ಎಂಕ್ ನಮ್ಮ ಶಾಲೆ ಬತ್ತನ ಪಾಡ್ಲೆ ಆಗಿ ಬಂದದ್ದು ಬಂದಿತ್ತು ಎನ್ನ ಅಣ್ಣಗಳಂಚನೆ ಕಲೆಟ್ ಆಸಕ್ತಿ ಉಂಡು ಬಂದಿರೇಗ ಗೊತ್ತಾಯಿನ ಎಂಚ ಇರು ಶಾಲಾ ಜೀವನ ಅಂಚ ಬೋರು ಛದ್ಮವೇಶ ಪುರ ಮಂತ ಹೆಚ್ಚಾನೆ ಸಾಧಾರಣ ಶಾಲೆ ಬುಡ್ನಾಡೆ ಮುಟ್ಟಲ್ಲ ಹೊರನದ ಅನ್ನೊಂಜಿ ಪದ್ಯ ಬಣ್ಣರೆ ವೇದಿಕೆ ಪೋತೆ ಐದು ಬುಕ್ಕ ಪೋತಿನಿದ್ದೆ ವೇದಿಕೆ ಪೋತಿನಿ ಹೆಚ್ಚು ಪಣ ಆತು ಪೋಡಿಗೆ ಎತ್ತಿನ ಪೋಟಿಗೆ ಎತ್ತಿನ ಗಂಡ ಹೊಟ್ಟೆ ಆ ಪದ್ಯ ಬಣ್ಣ ಚೂರು ಜಂಡಿ ಜಂಡಿ ಆಟ ಕೊಂಡವು ಬಡಪತ್ತದ ನೆಟ್ಟು ಆಟಗೊಂದು ಸೇರುಣ್ಣಿ ಆಟೋ ಸೇರ್ನಾಗ ಇಂಚ ಮತ್ತು ಆಪುಂಡು ಇಂಚ ಆವಡು ನನ್ಪು ನಿರೀಕ್ಷೆ ಲಜ್ಜಾಂಡು ಇತ್ತೀಚಿ ಆ ದಿನ ಪೋಂಡೆ ಯಾವ ಅಂದು ಆಟೋಡು ಮತ್ತು ಏತ್ನ ಪ್ರಾಯ ಸೇರ್ನಿ ಯಾನು 11 ವರ್ಷ ಇತ್ತೆ ಮತ್ತು ನಾಟ್ಯ ಕಲ್ಪ ಇರುತ್ತೆ ಮಸ್ತ್ ಇಜ್ಜಿನ ದುಂಬು ಮತ್ತು ಒಲ್ಪಲ ಕಲ್ಪ ಒಂದಿದ್ದೆ ಅಂಡ್ ಧರ್ಮಸ್ಥಳಡು ಮಾತ್ರ ನಾಟ್ಯ ಕೇಂದ್ರ ಧರ್ಮೋ ಕಲ್ಪವನ ಜಾಗ ಧರ್ಮಸ್ಥಳಡು ಅಂಚ ಅಲ್ಪ ಅರ್ಜಿ ಕೊರ್ರೆತ್ತಂಡು ಅರ್ಜಿ ಕೊರ್ದು ಅಲ್ಪ ಇಂಟರ್ವ್ಯೂ ಇತ್ತಂಡು ಇತ್ತೆಂಚ ಧರ್ಮಸ್ಥಳಡು ಕೇಂದ್ರ ಬಂಡ ತಿಂಗಳಿಗೂ ಈತ್ ಸಂಬಳ ಅಂತ ಕೊರ್ದು ಲೆಪ್ಪಿರು ಬಲೆ ನಿಕ್ಲೆ ನಾಟ್ಯ ಕಲ್ಪ ಬಂದ ಆಂಡಲ ಜೋಕುಳು ಪೋಂದಿದ್ದೀರಿ ಮಾತಾಡ ಎಂಚ ಬಂಡ ಸೆಲೆಕ್ಟ್ ಮಲ್ಪನ್ ಬಂಡ ಪ್ರವೇಶ ಮಲ್ಪುಲೇಂದು ಪಂಡ ಆಟ ಗೊತ್ತು ಆಟ ಗೊತ್ತಿತ್ತಿನಕ್ಲೆ ಅಪ್ಪಗ ಲೆತೊನೊಂದಿದ್ದಾನೆ ಕೇಳೊಂದಿತ್ತೇರಿ ಮೇಲೋಡು ತಿರುಗಾಟ ಲೆಪ್ಪುಜಿ ಲೆತೊನೊಂದಿದ್ದಾನೆ ಮುಲ್ಪ ಪೋದ ನಾನು ಯಾನು 2-3 ಸರ್ತಿ ಪೋದಾರಡಕ್ಕೆ ನೆನ್ನ ಯಾನು ಈ ಉಂತು ಮಾರೆ ಉಂತಲ್ಲ ನಾನು ಅಂಕ ಅಮಸರ ಪುಂತುನ ಲಾಸ್ಟ್ಗೆ ನಾನು ಲೆತ್ತೇರಿ ಲೆತ್ತದಂಜಿ ಪ್ರವೇಶ ಮಾಡ್ಕೊಂಡ್ರಿ ಪ್ರವೇಶ ಮತ್ತು ಪೊರ್ಲು ಲಾಗಿ ಅಪ್ಪ ಲಾಗಿ ಒಂದಿತ್ತೆ ಎಂಕ್ಲ ಜವಳಿ ನುಂಗಾರೆ ಐದು ಬುಕ್ಕ ಜವಳಿ ಬರತ್ತ ನುಂಗಾದ ಬತ್ತದು ಚೌಕಿದ ಗುರಿದೆಪ್ಪುನು ದುಂಬು ಸ್ಟಾರ್ಟಿಂಗ್ ಆಟದ ಮೇಳ ಪಿದಾಡ್ ನಾನಿ ಸುರೂಟು ಒಂಜಿ ಅಕ್ಕಲ್ನ ಪೆಟ್ಟಿಗೇಡು ಎಂಕ್ಲ ಒಂಜೊಂಜಿ ಪೆಟ್ಟಿಗೆ ಕೊರ್ಪೇರು ಆಟದ ಅಲ್ಪ ಕಲಾವಿದರಿಗೆ ಆ ಪೆಟ್ಟಿಗೇಡು ಒಂಜಿ ತುಂಡು ಕುಂಟು ಪಾಡ್ಯಾರನ್ನು ಬೊಕ್ಕ ಒಂಜಿ ಬಣ್ಣ ದೆಪ್ಪೇರು ಒಂಜಿ ಬೈರಸ್ ಈತ್ ಪೆಟ್ಟಿಗೇಡು ಕೊರೊಂದಿತ್ತೇರು ಅವೇ ಬೈರಸ್ನ ಆಜಿ ತಿಂಗಳು ಲೈನೆ ಈ ಮಲ್ಲ ಮಲ್ಲ ಕಲಾವಿದರನ್ನ ಅರ್ದ್ಯಾರ ಎಂಕ್ಲ ಯಾನ್ನ ಕೇಶವ ನಾಯಿ ಅಂಚ ಭಾರಿ ಭಂಗ ಮರೊಂದಿತ್ತ ಎಂಕ್ಲೋರು ಜಪ್ಪುನಾಗ 4 ಗಂಟೆ ಮತ್ತು ಜಪ್ಪುನ ಆ ಪಕ್ಕಳು ಜಪ್ಪೆರಾಪಿ ರಾತ್ರಿ ಬುಲ್ಪು ಮುಟ್ಟ ನಿದ್ರೆ ಗಜ್ಜರ್ದು ಪಗ ಒಕ್ಕತ್ತೂರು ಶಾಲೆ ಆಟ ಒಂದಿತ್ತನು ಒಂಜಿ ಡೊಂಬಯ ಪೂಜಾರಿ ಒಂದಿತ್ತೇರಿ ನಮ್ಮ ಮುಲ್ಪ ಪಾತ್ರ ತೋಟ ಮುಲ್ಪನಿ ಮಂಗಿಲ ಬದೋದು ಅಲ್ಪ ಅರ್ನ ಅಕ್ಲ ಆಟ ಮಲ್ಪ ಒಂದಿತ್ತೇರಿ ಸುಂಕದ ಗಟ್ಟೆ ಮೇಳದ ಅಂಚಪ್ಪಗ ಆಟದ ಮುಂದೆ ಭಾರಿ ಖುಷಿ ಆತಿ ಬೊಲ್ಪು ಬತ್ತದು ಆಟದ ನಾರಿ ಬಣ್ಣಗೆ ಎತ್ತೆ ಅಲ್ಪ ಕೊಂಚ 2-3 ಜನ ಕಲಾವಿದರು ಹೋಟೆಲ್ ಅಲ್ಪ ಕೆಂಡರು ಅಂಚ ಅಲ್ಲೆತ್ತೊಂದು ಹಿಡಿಯೋ ಬತ್ತೆ ಮಂಗಳ ಬದೋಗು ಮತ್ತು ಪುನಂಕಲದಲ್ಲ ಚಾ ಮಧ್ಯೆ ತುಗುರಿಯರು ಅಂಚ ಪೋದು ಕಲ್ಪನೆ ಕುಲ್ಲಿ ಅಲ್ಪ ಮನಸ್ಸು ಮಾತೊಂಡತೆ ಮನಸ್ಸು ಮಾತೊಂದು ಅಕ್ಕಳೊಟ್ಟಿಗೆ ನೆತ್ತೆ ಅಂದು ಅಂದು ಬೊಂಬಾಟ್ ಸಿನಿಮಾ ತೋಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆಲ್ಲ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಮಾತೆರ್ಲ ಎಂಚೊಲ್ಲರು ಸೌಖ್ಯಲ್ಲರು ಆರಾಮವಾದುಲ್ಲರು ಅಂದು ಎನ್ನೊಂದುಲ್ಲ ಕುಡೊಂಜಿ ವಿಶೇಷ ಅತಿಥಿನ ಸಂದರ್ಶನಕ್ಕೆ ನಿಕ್ಲಿಗೆ ಮಾತೆರೆಗ್ಲ ಸ್ವಾಗತ ಸುಸ್ವಾಗತ ನಮ್ಮ ಒಟ್ಟಿಗೆ ಇನಿ ಯಕ್ಷಗಾನ ರಂಗತುವಿನಂಚಿನ ಅತ್ಯದ್ಭುತ ಕಲಾವಿದೆ ಹಾಸ್ಯಗಾರೆ ದಿನೇಶ್ ಶೆಟ್ಟಿಗಾರ್ ಕೊಡಪದವು ಅರ್ನ ಇನ್ನು ನಮ್ಮ ಇಲ್ಲಲುಲ್ಲ ಅರ್ನ ಜೀವನದ ಕತೆ ವ್ಯತೆ ಬೊಕ್ಕ ಜೀವನದ ಗಾತೆ ಆರು ನಡತೊಂದು ಬತ್ತಿನ ಸಾಧಿ ಆವಡು ಯಶಸ್ಸು ಆವಡು ಸೋಲ ಆವಡು ಪ್ರತಿಯೊಂದು ವಿಚಾರಲೆಲ್ಲ ಪಿಂಟು ಪಿನ್ ನಿಖಿಲಿಗಂಜಿ ತೆರಿಪವನಂಚಿನ ಪ್ರಯತ್ನ ನಮ್ಮ ಇನ್ನಿತ ಕಾರ್ಯಕ್ರಮ ಸ್ವಾಗತ ಮಂತಂದಲ್ಲ ದಿನೇಶ್ ಅಣ್ಣ ನಮಸ್ತೆ. ನಮಸ್ಕಾರ. ಎಂಚೊಲ್ಲರಣ್ಣ? ಉಂಡು ದೇವರ ದೆಟ್ಟಲ್ ಪಡ್ದಾಡಿ ಒಂದು ಒಂದರಜ್ಜಿ ಬಿಸಿ ಜನ ಎನಿ ಟೈಮ್ ಏಪಲ್ಲ ಬಿಸಿ ಇಪ್ಪುರು ಇನಿ ನಮಕಿನಿ ಟೈಮ್ ಕೊರ್ದು ದಿಕ್ಕಿದಾರು ಐಕಿರೆಗೆ ಕೊಡೋರೇನು ಧನ್ಯವಾದ ಸ್ವಲ್ಪ ಮೇಲೆ ಪನ್ನೊಂದುಲ್ಲ ಎಂಚ ಉಂಡು ಲೈಫ್ ದಾದೆ ಉಂಡು ಪೋನುಂಡು ಬಿಸಿಂದ ಲಜ್ಜಿ ಅಂಚಂದು ಪುರುಸೋತುಜ್ಜಿ ಬೇಲೆಲ್ಲದ್ದಿ ಪುರುಸೋದು ಲಜ್ಜಿ ಅಂಚ ಆತುಂಡು ಮೇಂಟೈನ್ ಮಂತೊಂದು ಫೋನ್ ಅಂದು ಅಂದು ಪೋನುಂಡು ಎಂಕ್ಲ ಬಂಡ ಇತ್ತೆ ಕೆಲವು ಆಟ ಉಂಡು ಹೆಚ್ಚಾದು ಬುಕ್ಕ ಅವರಿನ ದಿನ ಯಕ್ಷತೆಲಿಕೆ ಪ್ರೋಗ್ರಾಮ್ ಉಂಟೈತೆ ನಮ್ಮ ಕುಟ್ಲಾಡೋರ್ನ ಇತ್ತ ರೆಕಾರ್ಡಿಂಗ್ ಬಿಸಿ ಅಂದು ಸಾಧಾರಣ ಅಲ್ಪ ಸಿನಿಮಾ ಅಲ್ಲ ಮಂತೊಂದುಲ್ಲ ಅಂದು ಇಡೇಟ್ ಕೆಲವು ಮತ ಎಸ್ ಇದು ದಿನೇಶ್ ಅಣ್ಣನ ನಮ್ಮ ಅರ್ನ ನೆಟ್ ರಂಗಡ್ ಅರ್ನ ಕಾಮಿಡಿ ಹಾಸ್ಯ ಪೂರ ತೂದು ಎಂಜಾಯ್ ಮಂತೊಂದುಪ್ಪ ಆಯ್ತ ಪಿರವು ಇಲ್ಲಲ್ಲ ದಿನೇಶ್ ಅಣ್ಣ ಎಂಚೊಪ್ಪು ಇರು ಅರ್ನ ಒಂಜಿ ದಿನಚರಿ ಎಂಚೊಪ್ಪುಣೊಂದು ಕಾಂಡೆಲಕ್ಕದು ರಾತ್ರಿ ಜೆಪ್ಪುನ ಮುಟ್ಟ ಅರ್ನ ದಿನಚರಿ ಎಂಚೊಪ್ಪುಣ 7 ಗಂಟೆ ಕಾಂಡೆಲಕ್ಕು ಇರು ಅರೆಗ್ ಯೋಗ ಮನ್ಪುನ ಜಿಮ್ ಮನ್ಪುನ ಅಭ್ಯಾಸ ಉಂಡ ವಾಕಿಂಗ್ ಪೋಪಿನ ಅಭ್ಯಾಸ ಉಂಡ ಚಾನೇ ಬರ್ಪೇರ ಕಾಫಿಯೇ ಬರ್ಪೇರ ಪಲ್ಲೆ ಹೆಂಗನೆ ಸಾಧಾರಣ ಲಕ್ಕನಾಗ ಒಂಜಿ ಬೇಗ ಲಕ್ಕು ಏನಂಜಿ 15 ಮತ ಹಾಕೊಂಡವ್ರ ಬಾರಿ ಪುಲ್ಲ ಕಾಂಡೆ ಬಾರಿ ಬೇಗ ಅಂಚ ಪಂಡ ಹೆಚ್ಚಾದ ಆಟದಲ್ಪ ಬತ್ತದು ಬೇಳೆ ಇತ್ತಂಡ ಆಟ ಇತ್ತಂದ ಅವರವರ ಬತ್ತದ ಏನು ಬುಲ್ಪು 5 ಗಂಟೆ ಲಕ್ಕದ ಜೆತ್ತದು 7 ಗಂಟೆ ಲಕ್ಕೊಂದು ಬಪ್ಪನ ಉಂಡು ಒಟ ನಿದ್ರೆ ಯಾವುಂಡ ಪಗೆ ಯಾವ ಜಿ ಅಂಡಲ್ಲ ಎಜೆಸ್ಟಪ್ ನಾವು ಏಪಳ ಪೂಜತೆ
ಸ್ಟಾರ್ಟ್ ಆದ ನಮ್ಮ ಮೇಳದ ತಿರುಗಾಟ ನನ್ನತ್ತೆ ಈ ಸರ್ತಿಲ್ಲ 17 ತಾರೀಕು ಸ್ಟಾರ್ಟ್ ಆಪುಂಡು ಸ್ಟಾರ್ಟ್ ಆಗಿ ಹಿಡಿದು ಬುಕ್ಕ ಎನ್ನ ವೇಷಲ ಅಂಚನೆ 11 ಮತ್ತೆ ಪೊಕ್ಕುನು ಬೊಲ್ಪು ಮುಟ್ಟಲ್ಲ ಅಪ್ಪುಂಡು ಬೊಲ್ಪುಗೆ ಬತ್ತದು ನೈಟ್ ಸಾಧಾರಣ ಒಂಜಿ ಅವು 5 ಗಂಟೆ ಬೇಗ ಅಂದ್ಮಂಡ ಐನರೆ ಒಂಜಿ 7 ಗಂಟೆದೊಲೆ ಬತ್ತದು ಜೆಪ್ಪೆ ಜೆತ್ತದು ಎಂಕ್ ದಾಲ ಕಾರ್ಯಕ್ರಮನ ಇಜ್ಜಿಂದಾಂಡ ಬೇತೆದಲ ಒಂತ ಪುರ್ಸೊತ್ತಿತ್ತಂದ ಬೈಯಡು ಐನರೆ ಮಟ್ಟ ಜೆತ್ತದು 5:30 ಲಕ್ಕದು ಯಾ ಜಾಜಾರಿ ತಂದಜಿ ಮುಳ್ಪಡ್ದು ಇಲ್ಲಾಡ್ದು ಬಿದಾಡೆ ಅಂಚ ಪಗ್ಗೆಲ್ಡು ಹೆಚ್ಚಾದ ಕಾರ್ಯಕ್ರಮ ಅಪ್ಪುಂಡು ಎಂಕ್ಲನ ಆಸೆ ವೈಭವ ಅಪ್ಪುಂಡು ಇಜ್ಜಿನ ಕೆಲವು ಆಟ ಅಪ್ಪುಂಡು ಇಜ್ಜಿಂದಾಂಡ ಬೇತೆಂಜಿನಾಡ ಇಪ್ಪುಂಡು ಅಂಚ ಇತ್ತಂದಾಂಡ ಅಗತ್ಯನೇ ಇತ್ತಿಂದಾಂಡ ಕಾರ್ಯಕ್ರಮ ಉಂಡುಂದಾಂಡ 6 ಗಂಟೆಗೆ ಜೆತ್ತದಿಲ್ಲ 7 ಗಂಟೆನೆಲ್ಲ ಕೊಂದು ಬೋಪೆ ಏತು ನಿದ್ರೆ ಹೆಚ್ಚಿಲ್ಲ ಅಂಚ ಇಜ್ಜಿನ ಕೆಲವು ಸರ್ತಿ ರಜೆ ಇಪ್ಪುಂಡು ಇತ್ತೆ ಮರಿಯಲೋಡು ಮರಿಯಲೋಡು ಅವೇ ರಾತ್ರಿ ಜಪ್ಪುನ ಕೊಂಜಿ 12 ಗಂಟೆ ಆಪುಂಡು ಟಿ ವಿ ತೊಂದು ಮೊಬೈಲ್ ಒತ್ತೊಂದು ಮತ್ತು ಬೊಕ್ಕ ಬೊಲ್ಪುಗು 11 ಗಂಟೆ ಆಪುಂಡು ಲೆತ್ತದು ಮುಖ ನೀರೊಂದು ಹೋಪೇರು ಕಲಕೊಂದು ಇತ್ತೆ ದಿನೇಶ್ ಅಣ್ಣೆ ಇಲ್ಲಲು ಉಳ್ಳಿರಂದು ಪನ್ನಂಡ ಇತನ ಅರಗ ನಟನೆ ಪೂರ ಇಷ್ಟ ಅಂದ್ ಗೊತ್ತುಂಡು ಅವೇನು ಬುರ್ದು ದಿನೇಶ್ ಅಣ್ಣಗ್ ಬೇತೆ ವಾ ಹವ್ಯಾಸಲು ಉಲ್ಲ ಇತ್ತ ಸ್ಪೋರ್ಟ್ಸ್ ಉಳ್ಳೇರ ಆತನ ಕೃಷಿ ತದಾದನಲ ಒಲ ಉಂಡ ಆತನ ಇಲ್ಲಲಿತ್ತನ ಇಲ್ಲದ ಬೇಲೆ ಮನ್ಪುನ ಅಂಚಿನ ಇಲ್ಲದ ಕ್ಲೆಗ್ ಸಹಾಯ ಮನ್ಪುನ ಅಂಚಿನ ಉಂಡ ದಾದ ಮಂತೊಂದು ದಾಳ ಜನ ಇಲ್ಲತ್ತನಂತೆ ಮೊಬೈಲ್ ಒತ್ತೊಂದು ಬುಕ್ಕ ಟಿವಿ ತುಪ್ಪುನಿ ಬುಕ್ಕ ಇತ್ತೆ ಮತ್ತ ನೆತ್ತ ಎಂಕ್ಲ ಯಕ್ಷದಲ್ಲಿ ಕೆಲಸ ಮತ್ತೆ ಸ್ಕ್ರಿಪ್ಟ್ ಎಂಜಿನ ಆಂಡ ಬರೆ ಒಂದು ಯೋಚನೆ ಅಂತ ಇಜ್ಜಿನ ಬುಕ್ ದಾಂಡ ಪುಂಡು ಓದೊಂದು ಇಪ್ಪುನಿ ಅಂಚ ಕೃಷಿ ಮತ ಇದ್ದಿ ದಾಳದ್ದಿ ಅವೆಣ್ಣ ಅನ್ನೇರಿಲ್ಲಿ ಐತೆ ಇಲ್ಲರಲ್ಲಿ ಆಯಣ್ಣ ಅಲ್ಲಿಪ್ಪು ಹೆಚ್ಚಾದೇನು ಪುರುಸೋತಿಂದ ಬಲ್ಲ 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 ಚಿನ್ನಾಂಡ ಮೆಲ್ಲ ಅಂಗಿ ಹೊಡೆದು ಕುಲೋನು ಆಡಿ ಬಾರೆ ಹಿಡಿಯೋ ಬಾರೆ ದಿನೇಶ್ ಅಣ್ಣಗೆ ಈತ ಪುದರ್ ಬೈದನ ಗೌರವ ಬೈದನ ಬಟ್ ಐತ ಪಿರವು ದಿನೇಶ್ ಅಣ್ಣಗ ಒಂಜಿ ಜನ್ಮ ಕೊರ್ನ ಅಂಚಿನ ಪೊಪ್ಪ ಅಮ್ಮ ಅಕ್ಕನ ಬಗ್ಗೆ ಪಾತೇರ್ಗ ಪಂಡದು ಒಂಜಿ ಪೊಪ್ಪ ಅಮ್ಮ ಏರು ಅಕ್ಕನ ಪುದರಿ ಅಂಚಿನ ಒಲ್ಪದ ಕುಲು ದಾದ ಮಂತೊಂದು ಇತ್ತೇರು ಎನ್ನ ಪಪ್ಪನ ಪುದರಿ ಈಶ್ವರ ಶೆಟ್ಟಿಗಾರ ಮಿಯಪ್ಪದವು ನಮ್ಮ ಮಂಜೇಶ್ವರ ವರ್ಕಾಡಿ ಮಿಯಪ್ಪದವ್ದಾರು ಕಮ್ಮ ಮುಳ್ಪಣ್ಣೆ ಇಟ್ಲ ಮಂಗಳವಾದವ್ದಾರ ಅಂಚ ಪಪ್ಪ ದಾದ ಮಂತೊಂದಿತ್ತೇರು ಅದಲ್ಲ ಪಪ್ಪ ತೋಟದ ಬೆಲೆ ಮತ್ತೆ ಪೋಂದಿತ್ತೇರು ಅಂಚ ಕೊಂಚೂರು ಕೈ ಬೇನೆ ಆದಿತ್ತಂದೆ ಐದು ಬುಕ್ಕ ಮುಲ್ಪ ಬತ್ತದ ಅಂಚನೆ ಕೂಲಿ ಬೆಲೆ ಪೋಂದಿತ್ತೇರು ಮೂಳು ಅಲ್ಪ ಪಪ್ಪನ ಅಲ್ಪ ಜಾಗ ಉಂಡೆ ಅಜ್ಜರ್ನ ಮತ್ತೊಂತೆ ಅದನ್ನು ಉಂಡತೆ ಫ್ಯಾಮಿಲಿ ಮತ ಕೆಲವು ವಿಷಯಗಳು ಅಂಚದ ಅಲ್ಪ ಸರಿಯಾ ಒಂದು ಬತ್ತೇರು ಬತ್ತದ ಮುಲ್ಪ ಇಲ್ಲಿ ಮಲ್ತದ್ದು ಸ್ಟಾರ್ಟಿಂಗ್ ಬಾಡಿಗೆ ಇತ್ತೇರು ಎಂಕ್ಲೆ ಎಲ್ಲಿ ಅಪ್ಪನಾಗ ಐದು ಬುಕ್ಕ ಒಂಜಿ ಮೂಲೆ ಒಕ್ಕೆತ್ತೂರು ಅನ್ಪನ ಜಾಗಿಟ್ಟು ಕೋಟ್ರಾಸಡ್ ಒಂಜಿ 5 ಸೆನ್ಸ್ ಇಲ್ಲಿ ತೆಕ್ಕ ದೈಟ್ ಇಲ್ಲಿ ಮಲ್ತದಿತ್ತು ಎಂಕ್ಲ ಮೂಜಿ ಅಕ್ಕ ಅಣ್ಣೆ ಯಾನ್ ಮೂಜೆ ಜನ ಅಂದ್ ಎಂಚ ಇರ್ನ ಬಾಲ್ಯ ಎಂಚಿತ್ತ ನಿಕುಲು ಎಂಚ ಕಡುವು ಬಡತನನ ಮಿಡಲ್ ಕ್ಲಾಸ್ ಅತ್ತು ಪೋಷ ಎಂಚ ಎಂಕ್ಲ ಪಾಸ್ ಬಂಡದು ಸುಖ ಅದ್ದಿ ಬುಕ್ ಅಮ್ಮನ ಬುದರ ಲೀಲಾವತಿಯಿಂದ ಅಂಚ ಎಂಕ್ಲ ಸಾಧಾರಣ ಎಂಕ್ಲ ಎಲ್ಲಿ ಅಡುಪುನಗನೆ ಪಪ್ಪ ತಿರ್ಬೋತೇರು ಐಡು ಬುಕ್ಕ ಅಮ್ಮ ಅಂಗನವಾಡಿ ಸಜ್ಜಿಗೆ ವ್ಯಾಪಾರ ಬಂದಿತ್ತೇರು ಅಂಚ ಸಜ್ಜಿಗೆ ಅಂದು ಅಲ್ಪ ಮಾತ ಕೆಲವು ಇತ್ತದ್ದು ಕೊಣತ್ತದು ಕೊರ್ದು ಇನ್ನೊಂದು ಅಂಚ ಮಸ್ತ್ ಬಡ ಬತ್ತಿರುತ್ತ ದಿನೇಶ್ ಅಣ್ಣ ಎಂಚೆತ್ತೀರಿ ಕಲ್ಪುನೆಟ್ ಎಂಚೆತ್ತೀರಿ ಹುಷಾರದ ಬಾಲೆನ ಪೋಖ್ರಿಯ ಎಂಚ ಅಂತೆ ಪೋಖ್ರಿ ಪೆಟ್ಟು ದಿಕ್ಕೊಂದಿತ್ತು ಒಂತೇನ ಗಂಡಾಟೆ ದಿಕ್ಕೊಂದು ಶಾಲೆ ತಪ್ಪದು ಗೊಂಕು ಮರ ಅಂಚದಲ್ಲದ್ದಿ ಹೌದಾ ಶಾಲೆ ಮುಟ್ಟತ್ತುಂಡು ಅಂಚ ಕಾರಣ ಕೊರಪಿಲ್ಲಕ್ಕೆ ಕಾರಣದಲ್ಲ ಜೊರ ಶಾಲೆ ಪೋನ್ನಪ್ಪ ದುಂಬು ಇಲ್ಲಾಡ್ದು ಶಾಲೆ ಮುಟ್ಟ 190 ಅಮ್ಮ ಬಾಡೋದು 190 ಅಲ್ಪ ಬಿಡ್ದು ಬರ್ಪುಂಡು ಮಾತೆರಲ್ಲ ಶಾಲೆ ಹಿಡಿದು ಪೋದು ಮಾಸ್ಟರ್ ಬನ್ಪುಣಿ ಎನ್ನ ಜೋಕ್ಲಿ ನೋ ಪೊಡ್ಚಿ ಬನ್ಪುಣತೆ ಎಂಕ್ ನಮ್ಮ ಶಾಲೆ ಬತ್ತನ ಪಾಡ್ಲೆ ಆಗಿ ಬಂಡದು ಬಂದಿತ್ತೇರು ಎನ್ನ ಅನ್ನಗ್ಲಂಚನೆ ಇತ್ತ ಮಾತೆರೆಗ್ಲ ಒಂಜಿ ಆಧಾರ್ ಕಾರ್ಡ್ ರೇಷನ್ ಕಾರ್ಡ್ ಒಂಜಿ ಪುದರ್ ಉಪ್ಪುಂಡು ಅವೇನು ಬುರ್ದು ಇಲ್ಲಲ ಒಂಜಿ ದಾದನ ಒಂಜಿ ಪ್ರೀತಿ ಇಲ್ಲದ ಕೊಲ್ ದೀತಿನ ಪುದರ್ ದಿನೇಶ್ ಅಣ್ಣಗ್ ಅಮ್ಮನಕುಲು ಆತನ ಇರ್ನ ಮೆಗ್ಗಿ ಬಾಲೇನಕುಲು ಪ್ರೀತಿ ಇಡ್ಲೆಪ್ಪುನ ಪುದರದಲ್ಲ ಉಂಡ ಇಜ್ಜಿ ಎನ್ನ ಪ್ರೀತಿದ ಪುದರೆ ದಿನೇಶ್ ಎಂದು ಎನ್ನ ಡಾಕ್ಯುಮೆಂಟ್ ಪುದರೆ ಬೇತೆ ದಿವಾಕರ್ ಶಾಲೆಡ್ ಪಾಸ್ಪೋರ್ಟ್ ಮಾತ ದಿವಾಕರ್ ಎನ್ನ ಇಲ್ಲದ ಪುದರ್ ದಿನೇಶ್ ಉಪ್ಪ ಅಪ್ಪಳೆ ತೊಂದಿತ್ತೇರು ದಿನ್ನು ಅಂಚ ಇದು ಇರ್ನ ಉಲಾಯಿಡ್ ಉಂಡತೆ ಕಲೆಟ್ ಆಸಕ್ತಿ ಉಂಡು ಬಂದಿರೇಗ ಗೊತ್ತಾಯಿನ ಎಂಚ ಇರ್ ಶಾಲಾ ಜೀವನ ಅಂಚ ಬೋರ ಛದ್ಮವೇಶ ಹೆಚ್ಚಾನೆ ಸಾಧಾರಣ ಶಾಲೆ ಬುಡ್ನಾಡೆ ಮುಟ್ಟಲ್ಲ ಹೊರನದ ಅನ್ನೊಂಜಿ ಪದ್ಯ ಬನ್ನೆರೆ ವೇದಿಕೆ ಪೋತೆ ಐದು ಬುಕ್ಕ ಪೋತಿನಿದ್ದೆ ವೇದಿಕೆ ಪೋತಿನಿ ಹೆಚ್ಚು ಪಣ ಆತ ಪೋಡಿಗೆ ಎತ್ತಿನ ಗಂಡ ಹೊಟ್ಟೆ ಆ ಪದ್ಯ ಬಣ್ಣ ಅನ್ನ ಚೂರು ಜಂಡಿ ಆತನ ಪಿದೆ ಬಣ್ಣ ಹಂಚಾತ ಆಟ ಕೊಂಡವು ಬಡಪತ್ತದ ನೆಟ್ಟು ಆಟಗೊಂದು ಸೇರುಣ್ಣಿ ಆಟಗೆ ಸೇರ್ನಾಗ ಇಂಚ ಮತ್ತು ಆಪುಂಡು ಇಂಚ ಆವಡು ಅನ್ಪುಂಡು ನಿರೀಕ್ಷೆ ಲಜ್ಜಾಂಡು ಇತ್ತೀಚಿ ದಿನ ಪೋಂಡ ಅಂದು ಅಂಚದು
ಎಡ್ಬುಕ್ಕ ಇಡೀಟ್ ಆಟ ಬುಡಿಯಾನವ್ರ ಆಪೀಸ್ ಮುಂದೆ ಚೂರು ಆಟೋಡು ಮತ್ತೆ ಚೂರು ಈ ಏತ್ನ ಪ್ರಾಯ ಸೇರ್ನಿ ಯಾನು 11 ವರ್ಷ 15 ವರ್ಷ ಇರೇಗ್ 15 ಅಂದ್ ಏರ್ ಇರೇಗ್ ಪಂದ್ ಕೊರ್ನಿ ಪಂಡ ಆಟ ಪನ್ಪಿನ ಉಂಡು ಐಟ್ ದೆತೊಂದು ಅತ್ತೆ ಎಂಕ್ಲ ಬಂಡ ಒಕ್ಕೆತ್ತೂರು ಶಾಲೆ ಒಂದಿತ್ತ ಅಲ್ಪ ಅಪ್ಪಗ ಒಕ್ಕೆತ್ತೂರು ಶಾಲೆಡ್ ಆಟ ಒಂದಿತ್ತು ಒಂಜಿ ಡೊಂಬಯ್ಯ ಪೂಜಾರಿ ಒಂದಿತ್ತೇರು ನಮ್ಮ ಮುಲ್ಪ ಪಾತ್ರ ತೋಟ ಮುಲ್ಪನಿ ಮಂಗಿಲ ಬದೋದು ಅಲ್ಪ ಅರ್ನ ಅಕ್ಲ ಆಟ ಮಲ್ಪ ಒಂದಿತ್ತೇರು ಸುಂಕದ ಆಟ ಮೇಳದ ಅಂಚಪ್ಪಗ ಆಟ ಮಂಡ ಬಾರಿ ಖುಷಿ ಆತೆ ಬೊಳ್ಪುಗೆ ಬರ್ತದೆ ಆಟದ ನಾರಿ ಬಣ್ಣ ಗೆತ್ತೆ ಅಲ್ಪ ಕೊಂಚ 2-3 ಜನ ಕಲಾವಿದರು ಹೋಟೆಲ್ ಅಲ್ಪ ಕೆಂಡೇರು ಅಂಚೆಲ್ಲ ಎತ್ತೊಂದು ಇಡೀ ಬತ್ತೆ ಮಂಗಳ ಬದೋಗು ಮತ್ತು ಪುನಂಕಲದಲ್ಲ ಚಾಮತ್ತೆ ಎತ್ತುಗೊರಿಯರು ಅಂಚ ಪೋದು ಬುಕ್ಕ ಅಲ್ಪನೆ ಕುಳ್ಳಿ ಅಲ್ಪ ಒಣಸು ಮಾತೊಂಡತೆ ಒಣಸು ಮಾತೊಂದು ಅಕ್ಕಳೊಟ್ಟಿಗೆ ನೆತ್ತೆ ಅಂದು ಅಂದು ಐಡು ಕಲ್ಪ ಆಟದಲ್ಪ ಚಿದಂಬರ ಬಾಬು ಕೋಣಂದೂರು ನಿತ್ಯ ಧರ್ಮಸ್ಥಳ ಮೇಲೆ ಉಡಲೇರು ಅಣ್ಣಪ್ಪ ಅಂತಂದಿಲ್ಲೇರು ಅದ್ರ ಮತ್ತೆ ಪಾತೆ ನಂಗೆ ಆಟೋಗೆ ಬರ್ಪಣ್ಣ ಏನ್ಡೇರು ಬರ್ಪೆಂದು ಮಂಡೇನು ಮುಂಚೆ ಆಟೋ ಹೋದು ಆವು ಬಳ್ಳೆಂದು ಮಂಡೇರು ಅಕ್ಕಳೊಟ್ಟಿಗೆ ಪೋಂಡು ಹೋದು ಇತ್ತೆ ಐದು ಕೈಡೆ ಮುಟ್ಟೆ ಎತ್ತಿಂದು ಬಟ್ ಒಂಜಿ ಪನ್ಪಿನಿ ತೀರ್ನ 11ನೇ ವರ್ಷ ಪ್ರಾಯಡ್ ಜೋಕ್ಲೆಗ್ ಕಲ್ಪುನ ಜೀವನಡ್ ದಾದನಲ್ಲ ಬೇತದಾದನ ಸಾಧನೆ ಮನ್ಪುನ ಆಲೋಚನೆ ಪುಂಡು ಈ ರಂಗದ ಕಲೆನ ಆಯ್ಕೆ ಮಂತಿನ ದಾಯಕ ಗೊಂಡದ ಅತ್ತತ್ತೆ ಎಂಕ್ ದುವೆ ಆವಡುನ್ ಮಂಡದತ್ತೆ ಎಂಕ್ಲ ನಿಜವಾದಲ ಬಂಜಿದ ಗತಿಗಟ್ಟಿಗೆ ಓಡದು ಆಯ್ತ ಪಿರವಡೆ ಪೋಯಿನ್ ಅಪ್ಪಗ ನುಪ್ಪು ಕೊರೋಡು ಎಂಕ್ಲೆ ನುಪ್ಪು ತಿಕ್ಕೋಡು ಪನ್ಪುನ ಉನ್ನಿಯರೆ ತಿಕ್ಕೋಡು ಪನ್ಪುನ ಉದ್ದೇಶಡು ಪೋಯಿನಿ ಆಟದ ವಿರಿ ಇತ್ತೆ ಅವೇ ನುಪ್ಪು ಕೊರೊಂದುಂಡು ಸ್ಟಾರ್ಟಿಂಗ್ 5 ರೂಪಾಯಿ ಸಂಬಳ ಇತ್ತು ನಿಂಕ್ ಮೇಳ 5 ಬೇಲೆ ಡ್ರೆಸ್ ಕಟ್ಟುನ ಆಟೋಡು ಸ್ಟಾರ್ಟಿಂಗ್ ಪೋಯಿನಪ್ಪ ಡ್ರೆಸ್ ಕಟ್ಟುನಿ ಅಪ್ಪಗ ಮಸ್ತ್ ಎಂಕ್ಲ ಲೆಕ್ಕದ ಜನ ಆಟೋಡು ಮತ್ತು ನೇಪಥ್ಯ ಕಲಾವಿದರು ಮಂಡ ನಮ್ಮ ಡ್ರೆಸ್ ಕಟ್ಟ್ಯಾರೆ ಬೊಕ್ಕ ಚೌಕಿ ಪಾಡ್ಯಾರ ಮತ್ತು ಜನ ತಿಕ್ಕುಯರು ಅವು ಅಂಚಿತ್ತನ ಮೇಲೆ ಕೆಲವು ಕಟೀಲು ಬೊಕ್ಕ ಇತ್ಯದ ನೆಟ್ಟು ಪಾವಂಜೆ ಬೊಕ್ಕ ಧರ್ಮಸ್ಥಳ ಲೈಕ್ ಮತ್ತು ಐತನೆ ಪರ್ಮನೆಂಟ್ ಕಲಾವಿದರು ಪೇರು ಅಂಚ ಬೊಕ್ಕ ವ್ಯವಸ್ಥೆ ಎಲ್ಲ ಪುಂಡು ಆತು ವ್ಯವಸ್ಥೆ ಎಲ್ಲ ಪುಂಡು ಅಕ್ಲೆಗ್ ಮತ ಅಂಚ ಅದು ಇತ್ತು ಕೆಲವು ಯಕ್ಷಗಾನ ಮೇಲೋಡು ಮತ್ತೆ ಎಂಚಂದ ಮಂಡ ವ್ಯವಸ್ಥೆಲು ಇಪ್ಪುಜಿ ಮಸ್ತ್ ಡ್ರೆಸ್ ಕಟ್ಟುನಕ್ಲೆ ಒರಿಯೇ ಪಗೆಲಿ ಜೌಲಿ ನುಂಗವನು ಆಯನೇ ರಾತ್ರಿ ಡ್ರೆಸ್ ಕಟ್ಟಿರಂತನು ಕೂಡ ಮನದನಿ ಬೊಲ್ಪುಗು ಆಯನೇ ಜೌಲಿ ನುಂಗವನು ಕೂಡ ಮಲ್ಪ ನಾವು ಮತ್ತು ಕಷ್ಟ ಅದನ್ನು ಬಿಡ್ದು ಪೋಪೇರು ಜನಕ್ಕಳು ತಿಕ್ಕುಜೇರಿರಲ್ಲ ಅಂಚ ಅಪ್ಪಗ ಎಂಕ್ಲ ಮೂಜಿ ಜನ ಇತ್ತ ಒಂಜಿ ಅಡ್ಡೂರ್ದು ಒಂಜಿ ನಾರಾಯಣದ ಒಂಜಿ ಜನ ಇತ್ತು ಬುಕ್ಕೋರಿ ಕೇಶವ ಎಂದ ಎನ್ನ ಲೆಕ್ಕನೆ ಯಾಲ್ನ ಎಲ್ಲ ಒಂಜೇ ಪ್ರಾಯದಾಕ್ಲಿ ಕೇಚೊಂದು ಅಂದು ಆಯ ನಡೆದಿಲ್ಲ ಎಲ್ಲಿತ್ತೆ ಕೇಚೊಂದು ಆಯ್ ಯಾನ್ ಎಂಕ್ಲ ಜೌಲಿ ನುಂಗಾರೆ ಐದು ಬುಕ್ಕ ಜೌಲಿ ವರತ್ತ ನುಂಗಾದ ಬತ್ತದು ಚೌಕಿದ ಗುರಿ ದೆಪ್ಪುನು ಕಂಬ ಬಾಡ್ರೆ ಆಯ್ತು ಚೌಕಿದ ಗುಂಡಿ ಬದನ ಐದು ಬುಕ್ಕ ರಂಗಸಲ ಗುರಡು ಜನತ್ತೇರು ಅಕ್ಕಳನ್ನ ರಂಗಸಲ ಹಾಪುನು ಐದು ಬುಕ್ಕ ಎಂಕ್ಲನ ಚೌಕಿ ಅದ ಈ ಡ್ರೆಸ್ ನುಂಗುದಪ್ಪುನು ಐದು ಮಾತು ದೆತ್ತದು ಕೂಡ ಚೌಕಿಡ್ ಪಾಡ್ದು ಕೊಟ್ಟು ಮೀಯರು ಬಪ್ಪುನು ಪಗೇಳ್ದು ಬುಕ್ಕ ಮುಕ್ಕಳನ್ನ ರಂಗದ ಉಂಟು ಬಣ್ಣದೆತ್ತನ ಕುಂಟುನ ಅರ್ಧೆರೆ ಇತ್ತ ಮತ್ತೆ ಇತ್ತೆ ಆಟೋಡೆಂಚ ಬಂಡ ಅಂಜ ಈ ನಮ್ಮ ಪಂಪುಡು ವೇಸ್ಟ್ ತಿಕ್ಕೊಂಡತೆ ಅವು ನೂಲುದವು ಐಟ್ಲ ಬನಿ ಅಂದು ಐಟೊಂಜಿ ಬನಿಯನ್ ವೇಸ್ಟ್ ತಿಕ್ಕೊಂಡು ಅವು ಅಂಡ ಎಡ್ಡೆ ಪೋಪುನು ಬಣ್ಣ ಹಿಂದೆಪ್ಪುನು ತಕ್ಕೊಂಡು ಕುಂಟುತ್ತು ನಲ್ಲತೆ ಕುಂಟು ದೆಪ್ಪುನು ತಕ್ಕೊಂಡು ಇತ್ತ ಅರ್ಧನ ಪ್ರಶ್ನೆ ಇದ್ದಿ ದುಂಬು ಅಂಚತ್ತು ದುಂಬು ಸ್ಟಾರ್ಟಿಂಗ್ ಆಟದ ಮೇಳ ಪಿದಾಡ್ ನಾನಿ ಸುರೂಟು ಒಂಜಿ ಅಕ್ಕಳನ್ನ ಪೆಟ್ಟಿಗೆಡ್ ಎಂಕ್ಲ ಒಂಜಿ ಪೆಟ್ಟಿಗೆ ಕೊರ್ಪೇರು ಆಟದ ಅಲ್ಪ ಕಲಾವಿದರಿಗೆ ಆ ಪೆಟ್ಟಿಗೆಡು ಒಂಜಿ ತುಂಡು ಕುಂಟು ಪಾಡ್ಯಾರನು ಒಂಜಿ ಎಂಕ್ಲೊಂಜಿ ಕಟ್ಟುನ ಚಿಟ್ಟಬಟ್ಟಿನ ಬರ್ಬೋದು ಒಂಜಿ ಚಿಟ್ಟಬಟ್ಟಿ ರಂಜಿ ರಡ್ಡಿ ಚಿಟ್ಟಬಟ್ಟಿ ಬೊಕ್ಕ ಪೌಡರ್ ಅಪ್ಪಗ ಮೇಳ ಹಿಡಿದು ಪೌಡರ್ ಕೊರೊಂದಿತ್ತೇರು ಬಣ್ಣ ಪಾಡ್ನ ಬುಕ್ಕ ಪಾಡ್ರೆ ರೋಸ್ ಪೌಡ್ರು ಅವು ಒಂಜಿ 2 ಪ್ಯಾಕೆಟ್ ಪೌಡರ್ ಬೊಕ್ಕ ಒಂಜಿ ಬಣ್ಣ ದೆಪ್ಪೇರು ಒಂಜಿ ಬೈರಸ್ ಈತ್ ಪೆಟ್ಟಿಗೆಡ್ ಕೊರೊಂದಿತ್ತೇರು ಅವೇ ಬೈರಸ್ನ ಆಜಿ ತಿಂಗಳು ಲೈನೆ ಬಣ್ಣ ದೆಪ್ಪುನ ಐಟು ಪೂರ್ತಿ ಬಣ್ಣ ಹಿಡಿದು ಕರ್ದೋನಿ ಅರ್ಧದೆತ್ತದು ಕೂಡ ಮಣದ ಹಿಡಿದು ಕಂಚ ಈ ಮಲ್ಲ ಕಲಾವಿದರನ್ನ ಅರ್ದ್ಯಾರ ಎಂಕ್ಲ ಯಾನ್ನ ಕೇಶವೇಂದ ಅಂಚ ಭಾರಿ ಬಂಗವರೊಂದಿತ್ತ ಎಂಕ್ಲವ್ರು ಜಪ್ಪುನಾಗ 4 ಗಂಟೆ ಮತ್ತು ಜಪ್ಪುನ ಆ ಪೊಕ್ಕಳು ಜಪ್ಪೆರಾಪಿ ರಾತ್ರಿ ಬುಲ್ಪು ಮುಟ್ಟ ನಿದ್ರೆ ಗಜ್ಜರ್ದು ಜೌಲಿ ಕಟ್ಟಾರೆ ಡ್ರೆಸ್ ಕಟ್ಟಾರೆ ಎತ್ತ ಬೈಯಾಡು ಜತ್ತದು ಬೊಕ್ಕ ಬೈಯಾದ ಬರ್ತುಡು ಒಂದು 5 ಗಂಟೆನ ಭಟ್ರು ಬತ್ತಲು ಹಾಕ ಹೊಂದಿತ್ತೀರಿ ದೇವರನೊಟ್ಟಿಗೆ ಪೋಡು ಜಾಗಂಟೆ ಕೊಟ್ಟು ಒಂದು ಭಟ್ರು ದೇವರ ಬತ್ತಿನ ದುಃಖ ಬುಕ್ಕ ಚೌಕಿಗೆ ಬೋದು ಕೂಡ ಒಂದು ಡೌರು ಉತ್ತು ಎಂಕ್ಲ ಕುಕ್ಕು ತಪ್ಪೊಂದು ಬರ್ಪುಂಡತೆ ಮೊನೆಗೆ ಬೊಲ್ದು ಗೀಟು ಪಾಡು ನಾವು ಇಜ್ಜಿತ್ತೆ ಕಟೀಲ್ ಮೇಲೆ ಹೊಡ್ಲು ಇಜ್ಜಿ ತೋಜೋಡು ಬುಜ್ಜಿನ ಕಟೀಲ್ ಮೇಲೆ ಕೆಲವು ಬಯಲಾಟ ಮೇಲೆ ಹೊಡುತ್ತಾನೆ ಚಾವು ಅಂಚ ಆತ ಪೂರ ಬಂಗದನೆ ಜೀವನ ನಡೆದು ಬೈತಾರೆ ಮಸ್ತ್ ಮಸ್ತ್ ಬಟ್ ಇರು ಬಿಹೈಂಡ್ ದಿ ಸ್ಟೇಜ್ ಈತ ಪೂರ ವೇಲೆ ಅಂತ ಇತ್ತಾರತೆ ಇರ್ನ ಫಸ್ಟ್ ರಂಗ ಪ್ರವೇಶ ಏತನೆ ಇಸವೀಡು ಇರಗೆ ಏತು ಪ್ರಾಯ ಒಪ್ಪುನಾಗ ಅವೇ ಏನು ಸುರೂಕು ಡ್ರೆಸ್ ಕಟ್ಟರೆ ಸೇರಿಯತೆ ಅಪ್ಪಗ ನಾಟ್ಯ ಒಂತೆ ನಾಟ್ಯ ಕಲ್ತದಿತ್ತೆ ರತ್ನಾಕರಗಡೆ ಪುತ್ತೂರು ಒಂದು ಸುರು ಫಸ್ಟ್ ಸೇವೆದಾನಿ ಸುಂಕದಟ್ಟೆ ಸೇವೆದಾನಿ ಒಂಜಿ ವರ್ಷ ಮಲ್ಪದ ಇತ್ತೇರು ಅಂಚ ಅವು ಫಸ್ಟ್ ತಮಾಷೆಗ ಅತ್ತತ್ತು ಒಂಜಿ ಪಕ್ಕಡಿ ವೇಷ ಒಂಜಿ ಅನ್ನ ಒಂತೆ ನಲ್ತೊಂದಿತ್ತೆ ಅಂಚ ಒಂಜಿ
ಪಕ್ಕಡು ವೇಷ ಒಂಜಿ ಮಲ್ಪದಿತ್ತೇರು ನಿತ್ಯ ವೇಷ ಅತ್ತು ಒಂಜಿ ಇಡೆಟ್ಟೆಂಜಿನ ಬಲ ಇಂಚಿನ ಒಂಜಿ ಮಲ್ಪದಿತ್ತೇರು ಅವೇ ಇದು ಪನ್ಪಿನಿ ಈತ್ ಬಂಗಾರದ ಬತ್ತದ ಇರುತ್ತೆ ಐತ ತೆರೆ ಮಾರಿಟ್ಟು ಇತ್ತಿನಂಚಿನ ಜವನೆ ಈತ್ ಮಲ್ಲ ಸಾಧನೆ ಆಪುಂಡು ಬಂದು ದಾದನ ಕನ ಎನ್ನದಿತ್ತಾರೆ ಏರನಲ್ಲ ಪನ್ನೊಂದಿತ್ತಾರೆ ದಿನಶನಿ ಕೆಪಾಸಿಟಿ ಉಂಡು ನೀಕ ಆಪುಂಡು ಮನ್ಪು ಅಂಚಿನ ಅಂದ್ ಯಾನ್ ಪಂಡ ಆಟಡು ಎಂಕ್ ವೇಷ ಇಜ್ಜಾಂಡ್ ಇಂಚೆ ಪನ್ಲ ಡೌರ್ ಮಲ್ತೊಂದಿತ್ತೈತೆ ಅಪ್ಪಗ ಈ ನಮ್ಮ ಕೊಲ್ಲೂರು ಕ್ಷೇತ್ರ ಮತ್ತೆ ಒಂಜಿ ಪ್ರಸಂಗೋಡು ಋಷಿಕುಲ್ ನಾಕ್ಲು ಪೋಯ ರೆಂಡು ಬಾಬುಗೌಡ ಚಾರ್ ಮಾಡಿದಾರು ಇತ್ತೆ ಕಟೀಲ್ ಮೇಲೆ ಉಡ್ಲೇರು ಆರು ನೆಟ್ಟು ಸುಂಕದ ಗಟ್ಟೆ ಮೇಲೆ ಉಡುತ್ತೇರಪ್ಪಗ ಆರ್ನೊಟ್ಟಿಗೆ ಋಷಿಕುಲ್ ನಾಕ್ಲು ಪೋನಾಗ ಬಾಕಿ ದಕ್ಕಲು ಇತ್ತೇರು ಸುಮಾರು ಜನ ಕಲಾವಿದ ಎಲ್ಲೆಲ್ಲಿ ಎಂಕ್ಲ ನಿತ್ಯವೇಷ ಬಲ್ಲ ಮಲ್ಪು ನಾಕ್ಲು ಮಾತ ಅಪ್ಪಗ ಆರು ಕೆಂಡೇರು ನಮ್ಮತ್ತೆ ಯಾಗ ಮಲ್ಪು ನೆಂಚಿನ ಪ್ರಯೋಜನ ಯಾನಪ್ಪಗ ಅಪ್ಪಗ ನಿಮ್ಮ ಕೇಣೊಂದು ಪತ್ತೆ ಚೌಕಿ ಹಿಡಿತು ಅಪ್ಪಗ ಭಯಂಕರ ಮಾರಲ್ಲ ಆಟ ತುಪ್ಪನು ಎದುರ್ಬೋದು ಡ್ರೆಸ್ ಕಟ್ಟದು ಬೋದು ಆಟ ತುಪ್ಪನು ಜತ್ತೊಂದು ಹೆಜ್ಜಾಂಡು ಅಂಡ್ ಸಡನ್ ಬಂಡೆ ನಮ್ಮ ಇತ್ತೆ ಯಾಗ ಮಲ್ತಂಡ ಬರ್ಸ ಹಾರ್ಪುಂಡು ಬರ್ಸ ಹೊತ್ತು ದೇವತೆ ನಕ್ಲೆ ಮತ್ತೆ ಖುಷಿ ಆಪುಂಡು ಬರ್ಸ ಹೊತ್ತದ್ದು ನಂಗೆ ಬುಳೆ ಸಾಲೆ ಆಪುಂಡು ಅಂಚೆ ಮತ್ತೆ ಪಂಡೆ ಪಂತೆ ಒಟ್ಟಾರೆ ಪಣಂಬತ್ತೆ ಅವರೇ ಬಾರಿ ಖುಷಿ ಆಂಡು ಇಂಬೆ ಪಾತಿರುತ್ತಂದು ಐದು ಬುಕ್ಕ ಆರು ನೆಂಚಿನಾಂಡ ವೇಷತ್ತನ ಒಟ್ಟು ಗೊಂಜೆ ನನ್ನ ತೊಂಬಂದಿತ್ತೇರು ಅಂಚ ಬುಕ್ಕ ಆರ್ನ ಒತ್ತೋಗಿ ಬುಕ್ಕದ ಸರ್ತಿ ಧರ್ಮಸ್ಥಳ ಕೇಂದ್ರ ಹೋಯ್ನಿ ಕೇಂದ್ರ ಹೋಗ್ಬೋದು ಅಂದು ಒಂಜಿ ಆಜಿ ತಿಂಗಳು ಕಲ್ತದೆ ಅವು ಜೂನು 9 ತಾರೀಕು ಹಿಡಿದು ಅಕ್ಟೋಬರ್ ಪಟ್ಟಾಭಿಷೇಕದ ದಿನ ಉಂಡು ಧರ್ಮಸ್ಥಳ ಆಣಿಗೆ ಲಾಸ್ಟ್ ಅವು ಕೇಂದ್ರ ಅಂಚ ಬುಕ್ಕ ನಿತ್ಯ ಶೋ ಸೇರ್ನಿ ಸುಂಕದಾಟ ಮೇಳ ಬರ್ತದೆ ಶಿಬಿರಕ್ಕೆ ಸೇರಿನ ವಿಷಯ ಏನದೆ ಇರು ಕಾಸು ದಾಸೆಗೋಸ್ಕರ ಐತ ಪಿರವುದ ಬೇಲೆ ಮಂತ ಒಂಥರ ಬಂಡರು ಐತಕ್ಲಿ ಕುಂಡದ ಕೊಪ್ಪಿನ ಐತ ಪೂರ ಅವಾಗ ಅಟ್ಲೀಸ್ಟ್ ಒಂದ್ ಚಿಲ್ಲರೆ ದುಡ್ಡಣಲ್ಲ ಬರೋಂದಿತ್ತನು ಈ ಶಿಬಿರಾಗ போய் ನಡೆದಾಗ ಕಾಸು ಬರ್ಪು ಜೊತೆ ಇಲ್ಲಲ್ಲ ದಾದ ಪಂಡದ್ದು ಪೋಯರಿ ಇಜ್ಜವ ಮನೆಯಲ್ಲಿ 90 ಬುಡ್ನಲ್ಪ ಎಲ್ಲ ತಂದು ಪೋಯ್ನಿ ಕಲ್ಪೆರನ್ ಮಂಡದು ಅಂಚ ಪಂಡ ರತ್ನಾಕರ ಹೆಗ್ಡೆ ಪನ್ಪುನಾರು ಪಂಡದು ಇತ್ತೇರು ಐತ ಯಾನ್ ಪೋದು ಅಲ್ಪ ಪನ್ಲ ಧರ್ಮಸ್ಥಳಡು ಪೋದು ಯಾನ್ ಪಣ್ಣೆ ಅಂತ ಪನ್ಲ ಅವು ಸೇರ ಬೇರೆ ಅಂದು ಅವು ಹೆಂಗೆ ಗೊತ್ತು ಜವು ಮೇ ತಿಂಗಳ್ದ ಮೇ 25 ತಾರೀಕು ಇದನ್ನು ಅವಳು ಅರ್ಜಿ ಪಾಡಿರುತ್ತೆ ದುಂಬು ಇತ್ತೆ ಮತ್ತು ನಾಟ್ಯ ಕಲ್ಪ ಇರುತ್ತೆ ಮಸ್ತ್ ಇಜ್ಜಿನ ದುಂಬು ಮತ್ತು ಒಲ್ಪಲ ಕಲ್ಪ ಒಂದು ಇದ್ದೆ ಧರ್ಮಸ್ಥಳಡು ಮಾತ್ರ ನಾಟ್ಯ ಕೇಂದ್ರ ಧರ್ಮೋ ಕಲ್ಪವನ್ನು ಜಾಗ ಧರ್ಮಸ್ಥಳಡು ಅಂದು ಹೆಚ್ಚಾದ ಮಾತು ಐತೆ ಮಲ್ಲ ಕಲಾವಿದರು ಇರುತ್ತೆ ಮಾತ್ರ ಧರ್ಮಸ್ಥಳಡು ಕಳ್ತನ ಕ್ಲೆಪ್ಪುನಿ ಅಂಚ ಅಲ್ಪ ಅರ್ಜಿ ಕೊರ್ರೆತ್ತಂಡು ಅರ್ಜಿ ಕೊರ್ದು ಅಲ್ಪ ಇಂಟರ್ವ್ಯೂ ಇತ್ತಂಡು ಏತು ಜೋಕುಲು ಬರ್ತದೆ ಸುಮಾರು ಜೋಕುಲು ಬರೋದಿತ್ತೆ 30-40 ಎಂಕ್ಲ ಪೋಯಿನ ಸರ್ತಿ 40-50 ಜೋಕುಲು ಅದನ್ನತ್ತ ಐಟ್ ಅಜತ್ತದು ಇರುವ ಜೋಕ್ಲೇನು ಮಾತಲ್ಲೇ ತೊಣ್ಣು ಇತ್ತೆಂಚ ಧರ್ಮಸ್ಥಳಡು ಕೇಂದ್ರ ಬಂಡ ತಿಂಗಳಿಗೂ ಈತ್ ಸಂಬಳ ಅಂದು ಕೊರ್ದು ಲೆಪ್ಪಿರು ಬಲೆ ನಿಕ್ಲೆ ನಾಟ್ಯ ಕಲ್ಪ ಬಂದು ಆಂಡಲ ಜೋಕುಲು ಪೋಂದಿಜ್ಜೇರಿ ಏರ್ಲೆಜ್ಜೇರು ಅಲ್ಲಿ ಪಂಚ ಜೋಕುಲು ಬತ್ತನ ಅಕ್ಲೇನಿತ್ತೆ ಪೆರ್ಲಾಡು ಒಂಜಿ ಒಂದುಂಡು ಎಂಕ್ಲಿಗೆ ಕಲ್ಪನ ಸಬ್ಬಣ್ಣ ಕೊಡಿ ಕೃಷ್ಣ ಭಟ್ರಂದು ಅರ್ನ ಅಣ್ಣನ ರಾಮ್ ಭಟ್ರಂದು ಅರ್ನ ಕೇಂದ್ರ ಉಂಡು ಅಲ್ಪಾಕರ ಪುಣ್ಣು ತೋಜುಡು ಅಂಚ ಅಂದ ಅಲ್ಪದ ಪೋಯಿನ ಲಡ್ಡೆ ನೆನನ್ ಲೆತ್ತೊಂದು ಪುದು ಬುಡಿಯರು ಬೇರೆ ಅರ್ಜಿ ಕೊರ್ತು ಜಾನು ಬೇರೆ ಪಣ್ತೇರತ್ತ ಎನ್ನ ಪುದಾರ ಪಣ್ಣ ಯಾನ್ ಎಣ್ಣಿನ ಬಂಡ ಬೇರೆ ರತ್ನಾಕರ ಹೆಗ್ಡೆ ಐತೆ ಅಲ್ಪ ವೀರೇಂದ್ರ ಹೆಗ್ಡೆ ಅಂಚ ಯೋಚನೆ ಮಾಡ್ತೆ ಅಪ್ಪಾಗ ಪೋದು ಅನಗ ಪೋದು ಸ್ಟಾರ್ಟಿಂಗ್ ಪೋದು ಅಂಜನಟ್ಟು ಕೆಂಡ ಬಂಡೇರಿ ಅರ್ಜಿ ಬರ್ದಾನೆ ಇಜ್ಜಿನ ಅರ್ಜಿ ಬರ್ದಿನ ಬರೀರಿ ಎಂಜಿನೊಂದು ಬಂದು ಜೋರು ಮಲ್ತಾರೆ ಕಡಪುಡಿಯರು ಠಾಗೂರ್ ಒಂದೂರು ಇತ್ತೇರಲ್ಪ ಅಕ್ಕಳು ಐಟ್ ಅಲ್ಪ ಜಡ್ಜಿನ ಅಕ್ಕಳು ಆ ಒಂದು ತುಯ್ಯರೆ ಬೇರೆ ನಮ್ಮ ಕುಂಬ್ಳೆ ಶ್ರೀಧರ ಒಂದು ಮುರಣಿ ತೀರ್ಪು ಹಿರಿಯ ಕಲಾವಿದೆ ಧರ್ಮಸ್ಥಳ ಮೇಲೆ ಉಡ್ತಾರೆ ಅಂಚೆ ನಾನು ಬೇರೆ ಠಾಗೂರ್ ಬಂಡೆ ರಾ ಪುಣ್ಯಜ್ಜಿ ಪೋಲ ಅಂದು ಏನು ಬಂಡೆ ಆಂಡಲ ಏನು ವಿಟ್ಲಡ್ದು ಬತ್ತನೆ ಈ ಒಳ್ಪಡ್ದು ಬತ್ತಲ್ಲ ಅರ್ಜಿ ಪಾಡು ಜನ ಮುಲ್ಪ ಸೆಲೆಕ್ಟ್ ಮಲ್ಪರಜ್ಜಿ ಒಂದು ಕಡಪುಡಿಯರು ಕಡಪು ನಂಗೆ ಬಾರಿ ಬೇಜಾರಂಡೆ ಏನು ಪಿದ ಎತ್ತಾರೆ ನನಗೆ ಆರು ಲೆತ್ತಿರು ಶ್ರೀಧರ ರಾವ್ ಲೆತ್ತು ಬಂಡೇರಿ ಪೋಡ್ಚು ಉಂತಲ್ಲ ಮಾತೇರನಲ್ಲಿ ಆವಡ ಹಿಡಿದು ಬುಕ್ಕ ತೂಕ ಅಂದ ಮಾತೇರನಲ್ಲಿ ಎಂಚ ಬಂಡ ಸೆಲೆಕ್ಟ್ ಮಲ್ಪನ್ ಬಂಡ ಪ್ರವೇಶ ಮಲ್ಪುಲೇಂದು ಪಂಡ ಆಟ ಗೊತ್ತುಪ್ಪಿದೆ ಆಟ ಗೊತ್ತಿತ್ತಿನಕ್ಲೇನು ಅಪ್ಪಗ ಲೆತ್ತೊಂದಿದ್ದಾನೆ ಕೇಳೊಂದಿತ್ತೇರು ಮೇಲೋಡು ತಿರುಗಾಟ ಲೆಪ್ಪುಜಿ ಲೆತ್ತೊಂದಿದ್ದಾನೆ ಪಂಡಾಕ್ಲೆ ಗೊತ್ತುಂಡು ಒಂದು ಪೋದು ಒಂಜಿ ಪ್ರವೇಶ ಬೊಕ್ಕೊಂಜಿ ಏರು ಪದ್ಯ ಒಂಜಿ ಅರ್ಥ ಪಾತ್ರೆ ಒಂದೊಂದಿತ್ತೇರು ಯಾನ್ ಪಂಡ ಈ ನಿತ್ಯವೇಷ ಮುಲ್ಪ ಡೌರು ಮಲ್ಪನಾಗ ಅವರವರ ದೇವೇಂದ್ರ ಬಲತ ಅರ್ಥ ಮತ್ತೆ ಎಂಕ್ ತ್ರಿವಿಕ್ರಮ ಶೆಣೈ ಬರೆದು ಕೊರ್ದಿತ್ತೇರು ಅವು ಮತ್ತೆ ಕೆಲವು ಬಾಯಿ ಪಟ್ಟತ್ತನೆ ಎಂಕ್ ಮುಲ್ಪ ಪೋದು ನಾನು ಯಾನ್ 2-3 ಸರ್ತಿ ಪೋದಾರಡಕ್ಕೆ ನೆನ್ನ ಏನು ಈ ಉಂತು ಮಾರೆ ಉಂತಲ್ಲ ನಾನು ಎಂಕ್ ಅಮಸರಾಪುಂತು ಲಾಸ್ಟ್ಗೆ ನೆಲ್ಲ ಎತ್ತೇರಿ ಲೆತ್ತದೊಂಜಿ ಪ್ರವೇಶ ಮಲ್ಪೊಂಡೇರು ಪ್ರವೇಶ ಮಲ್ತು ಪೊರ್ಲು ಲಾಗಿ ಅಪ್ಪ ಲಾಗಿ ಒಂದಿತ್ತೆ ಪೊರ್ಲಾಗಿ ಲಾಗಿನಗಂತೆ ಒಂಜಿ 10-25 ಲಾಗಿನಾಗ ಉಂತಾಯಿರು ಎಂತ ಲೆಕ್ಕ ಎಂಕ್ಲೆ ತುಯ್ಯರ ಮಾತ್ರ ಯಾವ ಅಡಿ ಕೊಂಚ ಅರ್ಥ ಪಾತಿರ್ಲ ಬಂಡೇರು ಒಂಜಿ ದೇವೇಂದ್ರ ಬರ್ತ ಅರ್ಥ ಪಾತಿರಿ ಐಡು ಬುಕ್ಕ ಕಾಪ್ಲೆ ಬಂಡೇರು ಮಧ್ಯಾಹ್ನ 2 ಗಂಟೆನಾಗ ರಿಸಲ್ಟ್ ಪಾಡು ಎಂಕ್ಲ ಮುಲ್ಪ ಬರ್ತದೆ ಕಾಪ್ಲೆ ಬುಕ್ಕ ರಿಸಲ್ಟ್ ಪಣ್ಣಾಗ ರಡ್ಡ ಮೂಜಿನ ಬುಧರದ ನೆಂಡು ಅಂಚ ಬಾರಿ ಖುಷಿ ಅಂಡು
ಆಯ್ದು ಬೊಕ್ಕ ಬತ್ತದು ಬುಕ್ಕ ಇಂಚಿನ ದಿನ ತಾನೆ ಬಳೆ ಬಂಡೇರು ಪೋದು ಧರ್ಮಸ್ಥಳ ಕೇಂದ್ರಡು ಎಂಕ್ಲಿಗೆ ಒಂಜಿ 2 ಜೊತೆ ಡ್ರೆಸ್ ಕೊರ್ದು ಅಲ್ಪನೆ ಒಣಸು ಉಂತುನ ವ್ಯವಸ್ಥೆ ಸೋಪು ಎಣ್ಣೆ ತರಕ್ಕೆ ಪಡ್ಯಾರೆ ಪ್ರತಿ ಒಂಜಿಲ ಕೊರ್ದು ಸಾಂಕೊಂಡಿತ್ತೇರು ಅಲ್ಪ ಚೌತಿ ದಪ್ಪಗೆ ಇಲ್ಲಡೆ ಕಡಪುಡೇರು ಕಡಪುಡ್ನಾಗ ಏತ ಕಾಸು ಕೊರ್ದು ನಂಗೆ ಹಾಸ್ಟೆಲ್ ಜೀವನ ಅಂದು ಇಲ್ಲಡೆ ಬಣ್ಣಗ ಚೌತಿ ದಪ್ಪಗನ್ನ ಒಂಜಿ ವಾರ ರಜೆ ಕೊರ್ದು ಅಪ್ಪ ನಂಗೆ ಕಾಸು ಕೊರ್ದು ಕಡಪುಣ್ಣು ಪಿರ ಆಯ್ದು ಪೋಯಿನ ಹಿಡಿದು ಬುಕ್ಕ ಲಾಸ್ಟ್ಗೆ ಪಟ್ಟಾಭಿಷೇಕದನಿ ಕುಡ ಒಂಜಿ ಏತ ಕಾಸು ಕೊರ್ಪೇರು ಕೊರ್ದು ನಮ್ಮನ್ನು ವಾ ಮೇಳುಗು ಅಪ್ಪಗ ಸಾಧಾರಣ ಜೋಕುಳು ಏತೊಂಜಿ 40-50 ಜೋಕುಲು ಇತ್ತನಲ್ಲ ಮೇಳದಕ್ಲು ಕಡೆಯಕ್ಕೆ ಮೇಳ ಪಿದಾಡಿಯರನಾಗ ಮಾತ ಜೋಕುಲೆಲ್ಲ ಪ್ರತಿ ಮೇಳುಗಳ ಲೆತ್ತೊಂದಿತ್ತೇರು ಅಂಚ ಎಂಕಲ್ನ ಬ್ಯಾಚಿಲ್ ಕಲ್ತಿನಟಿತ್ತೆ ಯಾನೊಂಜಿ ಬುಕ್ಕ ಭಾಗವತೀರು ರವಿಚಂದ್ರ ಕನ್ನಡಿಗಟ್ಟೆ ಬುಕ್ಕ ಅಂದು ಎಂಕ್ಲ 6 ವೇಷ ಮಲ್ತೊಂದಿತ್ತೀನಿ 6 ವೇಷ ಮಲ್ತು ಯಾನು ಸುಂಕದಾಟ ಮೇಳು ಬತ್ತೆ ನಿತ್ಯ ವೇಷಗೊಂದು 6 ಸುರತ್ಕಲ್ ಮೇಳುಗು ಮುಖ್ಯಶ್ರೀ ವೇಷ ಪೋಯಿರು ಪೋದು ಐದು ಬುಕ್ಕ 6 ಪದ್ಯನ ಗಣಪತಿ ಭಟ್ಟನೊಟ್ಟಿಗೆ ಕಲ್ತದು 6 ಭಾಗತೀರು ಅಂಚ ಬುಕ್ಕೊಂಜಿ ಬಾಲಕೃಷ್ಣ ಮಿಜಾರಂದೋರಿ ಉಳ್ಳೇರು ಬಣ್ಣದ ವೇಷ ಆಯ್ತ ಕಟೀಲ್ ಮೇಲೋಡು ಬುಕ್ಕೊಂಜಿ ಕೊಂಕಣಾಜೆ ಚಂದ್ರಶೇಖರ ಭಟ್ರಿಂದ 6 ಮೇಲೋಡು ಜೇರು ಚೆಂಡೆ ಬಂತಲೆ ಎಡ್ಡೆ ಚೆಂಡೆ ಅಂಚೆ ಎಂಕ್ಲ ಕೆಲವು ಜನ ಎಂಕ್ಲ ಒಟ್ಟು ಬ್ಯಾಚ್ ಕಲ್ತಿನಿಟ್ಟೆ ಅಂದು ಬುಕ್ಕೊಂಜಿ ಜಯಪ್ರಕಾಶ್ ಮರ್ಕಂಜ ಅಂದು ಇತ್ತಾರು ಭಾಗತಿರೋದುಲ್ಲೇರು ಕಟೀಲ್ ಮೇಲೋಡು ಅಂಚ ಬುಕ್ಕ ಸಾಧಾರಣ ಮಾತೆಲ್ಲ ಬುಡಿಯರು ಆಟ ಮತ್ತು ಯಾನು 7ನೇ ಲಾಸ್ಟ್ ಪೋತಿಜಿ ಒಂಚೂರು ಕಷ್ಟ ಪಾಸ್ ಪಾಯಿಲ್ಲ ಅಂತೂ ಏರಬತ್ತು ಎಂಕ ಅವೇನ್ ಆಶ್ಚರ್ಯ ಆಪಿನಿ ಈ ರೀತಿ 11ನೇ ಪ್ರಾಯಡ್ ಯಕ್ಷಗಾನ ನೆಕ್ ಬತ್ತರಂದು ಬಂಡರ್ ಇತ್ತೆ ವಿದ್ಯಾಭ್ಯಾಸ ಕಂಪ್ಲೀಟ್ ಮನ್ಪರೆ ಆತುಜಿ ಬಟ್ ಇರ್ನ ಉಲೈಡ್ ಆ ಜ್ಞಾನ ಶಕ್ತಿ ನೆನಪು ಶಕ್ತಿ ಇಲ್ಲ ಎಂಚೈತು ದಯ ಬಂಡ ಬಹುಶಃ ನಮ್ಮ ನಾರ್ಮಲ್ ಪಾತಿರ್ನಾಗ ನಮ್ಮ ಬೈಡ್ ಬತ್ತಿ ನೆನಪನಲ್ಲಿ ಯಕ್ಷಗಾನ ದಾದ ಬನ್ನಾಗ ಕೆಲವೊಂಜಿ ಇತಿಹಾಸ ಪೂರ ಬರೆದುಪ್ಪು ನಮ್ಮ ಅವೇನು ಚೇಂಜ್ ಮನ್ಪರೆ ಅವು ಎಂಚ ನೆನಪಿನ ಶಕ್ತಿಗೆ ದಾದ ಮಂತಾರೆ ಅತ್ತು ಅವು ಎಂಚ ಗೊತ್ತುಂಡೆ ಇತ್ತೆ ಯಕ್ಷಗಾನೋಡು ಯಾನೊಂಜಿ ತೆರಿನ ಬುಕ್ಕ ಐತ ವಿಷಯಗಳು ಪೂರ್ತಿ ಹೆಂಗೆ ಗೊತ್ತುಜ್ಜಿ ಬುಕ್ಕ ನಮ್ಮ ತೆರಿಯಂದೆ ಕೆಲವು ಪಾತ್ರ ನಮ್ಮೆಲ್ಲ ವಿವಾದಲ್ಲ ಹೆಂಗೆ ಗೊತ್ತು ಯಾನು ತೆರಿನ ಮಟ್ಟಿಗೆ ಎಂಚ ಬಂಡ ಅನುಭವನೇ ಮುಖ್ಯ ಅನುಭವ ಐತೆ ನಮ್ಮ ಸುರು ಡೌರು ಮಲ್ತದ್ದು ಐದು ಬುಕ್ಕ ನಿತ್ಯವೇಷ ಮಲ್ತದ್ದು ಐದು ಬುಕ್ಕ ಸ್ತ್ರೀವೇಷ ಬುಕ್ಕ ಪೀಟಿಗೆ ಸ್ತ್ರೀವೇಷ ಐದು ಬುಕ್ಕ ಬಲ ಮಲ್ತದ್ದು ಬುಕ್ಕ ಅಂಚನೆ ಹಂತ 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 ಅಂತ ಅದು ಪೋಪುಣೆ ಯಕ್ಷಗಾನೋಡು ಇತ್ತೆ ಮತ್ತು ಅಂಚತ್ ಇತ್ತೆ ಡೈರೆಕ್ಟ್ ಕಲ್ತದ್ದು ಪಿದೆ ಕಲ್ತದ್ದು ಅಭಿಮನ್ಯು ಮಲ್ಪೇರ್ನೆ ಬರ್ಪೇರು ಅಂಚ ಅಕ್ಲೆ ಚೂರು ಅನುಭವದ ವಿಷಯಗಳು ಉಪ್ಪುಂಡು ರಂಗ ಜ್ಞಾನ ಒಂಚೂರು ರಂಗ ಮಾಹಿತಿ ಒಂಚೂರು ಕಡಿಮೆ ಉಪ್ಪುಂಡು ಅಂಚ ಎಂಕ್ಲ ಮತ್ತು ಇತ್ತೆ ಯಾನು ಇಲ್ಲ ಪುರಾಣದ ಮತ್ತು ವೇಷ ಮಲ್ತಂಡ ಒಂಜಿ ಅಪ್ಪಗ ಸುಂಕದಗಟ್ಟೆ ಮೇಲುಡು ಬಾಬುಗೌಡ್ರು ಮತ್ತು ಎಂಜಿನ ಪಾತ್ರ ಇರ್ತಾರೆ ಅವು ನನ್ನಲು ಎನ್ನ ತರೆಟ್ಟುಂಡು ಕೆಲವು ಈ ಕಿರಾತೆ ಒಂಜಿ ಕಿರತ ಮುದಿಯಪ್ಪಣ್ಣೆ ಮಲ್ತಂಡ ಬುಕ್ಕ ಕೆಲವು ನೆಟ್ಟು ನಮ್ಮ ಹಿರಣ್ಯಾಕ್ಷ ನಡಿಗೆ ನಾರದಿ ಒಂಜಿ ಪೋಪುನ ಉಂಡು ಅವು ಮಾತ ಐಕ್ತ ಲೆಕ್ಕಾಚಾರ ಉಂಡು ಈತೇನು ಕೆಲವುದು ಬುಕ್ ಒಂಜಿ ಚಂಡಾಮರ್ಕೇರು ಹಿರಣ್ಯಕಶಿಪು ನಲ್ಪ ಅವು ಮಾತ ಬಾಬುಗೌಡರು ಮಾತ ಮಂತದ ಪಾತ್ರ ಅರ್ಥೋಳು ಇತ್ತೆಲೆಂಕ ನೆನಪುಂಡು ಅಂಚ ಒಂತೆ ದುಂಬುದ ನಂಗೆ ನೆನಪು ಐದು ಬುಕ್ಕ ಈ ಕೆಲವು ಅನುಭವಗಳು ಉಪ್ಪುಂಡತ್ತೆ ಹಿರಿಯ ಕಲಾವಿದರ ಪಾತ್ರ ಇತ್ತಿನ ನಕ್ಕನೊಟ್ಟಿಗೆ ತಿರುಗಾಟ ಮತ್ತು ಕೇಂದ್ರ ಅಂಚ ಅವು ಪೋಪುಂಡು ಬುಕ್ಕ ಮುಖ್ಯವಾದ ಆಟೋಡೆಂಚಿನ ಬಂಡ ಒಂಜಿನ ಅದು ನಮ್ಮ ಓವು ವೇಷ ಲೀಸ್ಟ್ ಇಡ್ಪಾಡಿರು ದುಂಬು ಭಾಗವತಿರು ಲೀಸ್ಟ್ ಮಲ್ತೊಂದಿತ್ತಿನಿ ದುಂಬು ಮಾತ ಪ್ರತಿ ಕಲಾವಿದರನ್ನ ಪಂಡ ಇಂಚಿತ್ತಿನ ಕಲಾವಿದೆ ಇಂಚಿತ್ತಿನ ವೇಷ ಇಂಚಿತ್ತಿನ ಕಲಾವಿದೆ ಇಂಚಿತ್ತಿನ ವೇಷ ಅಂದೆ ಪಂಡ ಭಾಗವತರಿಗೆ ಏರು ಕಲಾವಿದೆ ವಾ ವೇಷ ಮಲ್ಪಿ ಆಯನ ಸ್ವಭಾವ ಇಂಚಿನವು ವಾ ವೇಷದ ಆಯನ ವೇಷದ ಸ್ವಭಾವ ಇಂಚ ರಂಗಸ್ಥಳಾಗಿ ಈ ಟೈಪ್ ಪದ್ಯ ಕೊರ್ನ ಇಂಚ ಬೆನ್ಪೆ ಅಂಚ ಮಾತ ಲೆಕ್ಕಾಚಾರ ಉಂಡು ಗೊತ್ತಿಪ್ಪುಂಡು ಇತ್ತೆಲಂಚನೆ ಕೆಲವು ಭಾಗವತರಿತ್ತೆ ಎಂಕ್ಲನ ಹಾಸ್ಯದ ನೆಟ್ಟೆ ಎಂಕ್ ಎನ್ನ ವೇಷ ಪೊಗ್ಗುನಗ ಎಂಚಂಬ್ಯಾಗ ಪದ ಕೊರುಡು ಮ್ಯಾನಿಂಚ ನಲಿಪೋಡು ಬೊಕ್ಕ ಸುಂದರ ಬಂಗಾಡಿಯರಿಗೆ ಎಂಚ ಕೊರುಡು ಪ್ರಜ್ವಲ್ನೊಂಜಿ ಟೈಪ್ ಬೇತೆ ಪ್ರಜ್ವಲ್ ಎಂಕ್ಲನ ಯಾನು ಸುಂದರ ಬಂಗಾಡಿ ದಿನೇಶ್ ಎಂಕ್ಲನ ಹಿಡಿದು ಮಾತ್ರ ಇದ್ರ ವಿಭಿನ್ನ ಪ್ರಜ್ವಲ್ ವೇತಿನಿ ಗುರುವಾಣಿಕೆರೆ ಆ ವೇಷಗಳ ತಯಾರಾದ್ರು ಅಂಚಿತ್ರ ಮತ್ತು ಗೊತ್ತಿಪ್ಪುಂಡು ಅಂಚಾದ ಭಾಗವತರು ಲೀಸ್ಟ್ ಮಾಡ್ಕೊಂಡು ಇಂಚಿನ ವೇಷ ಇಂಚಿನ ವೇಷ ಇನ್ನು ಕೇನೇರಿಜೆ ಉದಾಹರಣೆ ಭಾಗವತರು ಎನ್ನ ವೇಷ ಒಂದು ಇಂದು ಕೇನೇರಿಜೆ ಮಲ್ತೊಂಪೋಡಿ ಅಂಚತ್ತಂದು ಇತ್ತೆ ಪಂಡ ಮಾತ ಬದಲಾತಂಡು ಕಲಾವಿದರ್ನಾಲ ಕೆಲವು ಅನುಕೂಲ ಬೋಡದೇನು ಇತ್ತೆ ಪುರ್ತರು ಬರ್ಪುಣಿ ಪಂಡ ಕೆಲವು ಪಗಲ್ಡು ಬೇಳೆ ಬೋಪುನ ಕಲಾವಿದರಲ್ಲೇರು ಅಂಚಾದ ಇತ್ತೆದ ಪ್ರಸ್ತುತ ಇತ್ತೆ ಕಟೀಲ್ ಮೇಲೋಡು ಬೇತೆ ಧರ್ಮಸ್ಥಳ ಮೇಳ ಇಂಚಿತ್ತಿನ ಮೇಲೋಡು ಭಾಗವತರು ಲೀಸ್ಟ್ ಮಲ್ಪನಾದಿಪ್ಪು ಅಂಡ ಎಂಕ್ಲನ ಬಪ್ಪನಾಡು ಬೊಕ್ಕ ಸಸಿತ್ಲು ನೆಟ್ಟು ಮತ್ತು ಮ್ಯಾನೇಜರ್ ದನಿಕುಳು ಕುಳ್ಳು ದಿಂಚಿನಾಗಿ ಈ ವೇಷ ಪಾಡ್ಲಿ ಬಂದದ್ದು ಮಲ್ಪುಂಡು ಅಂಚಾದು ಒಂಚೂರು ಭಾಗತರು ಈ ವೇಷ ಪಾಡ್ನ ಸುರುಕ್ಬೋದು ಭಾಗತರು ಕೇಂದ್ರ ಭಾಗತರು ಎನ್ನ ವೇಷ ಇಂಚ ಉಂಡು ಅಪ್ಪ ಬನ್ಪೇರು ಇಂಚ ಮಲ್ಪುಂಡು ಐತ ಪದ ಬನ್ಪೇರು ಬೊಕ್ಕ ಐದು ಬುಕ್ಕ ಹಿರಿಯ ಕಲಾವಿದರು ಎಂಕಲ್ನ ಎದುರು ಬರ್ಪುಂಡು ವೇಷದ ಕ್ಲಿಯರ್ ಆಕಲ್ಡ ಪೋದು ಇಂಚಿನ ಮಲ್ಪೇರು ಅಂತ ಕೇನಾರು
ಬೊಕ್ಕ ಹಿರಿಯ ಕಲಾವಿದರು ಪೋಯ್ತ ತೆರಿನ ಕಲಾವಿದರು ಅಂಚಿತ್ತ ನಕಲ್ಡ ಪೋದು ಕೆಣ್ಣು ಇಂದೇ ಅಣ್ಣ ಎನ್ನ ಅಂಚಿಂಚಿನ ವೇಷ ಉಂಡು ಎಂಜಿನ ಮಲ್ಪರೆ ಎಂಕಲ್ನ ತಂಡ ಎಡ್ಡೆ ಪುರಾಣದ ಬಗ್ಗೆ ಮಸ್ತ್ ತೆರಿನಾರು ಜಯಾನಂದ ಸಂಪಾಜೆ ರಾಧಾಕೃಷ್ಣ ನಾವುಡೇರು ಆಯ್ದು ಬುಕ್ಕ ರಾಕೇಶ್ ಅಯ್ಯಡ್ಕ ಮುಕ್ಕಳು ಮತ್ತೊಳ್ಳೆರು ಪುರಾಣದ ಮತ ಪುರಾಣೋಡಿ ಬೆಳಗನ ಇತಿಹಾಸ ತಿಳಿದಿ ಅಂಚ ಅಕ್ಕಲ್ಡ ಪೋದು ಕೆಣ್ಣಾಗ ಅಕ್ಕಳು ಪನ್ಪೇರು ನಿನ್ನ ವೇಷ ಇಂಚ ಪಾತೆರುಡು ಬೊಕ್ಕ ಅಕ್ಕಳು ಒಂತೆ ಒಂಜಿ ಲೈನ್ ಪನ್ಪೇರು ಇಂಚ ಪಾತ್ರೆ ಬೊಕ್ಕ ಒಂತೆ ನಮ್ಮ ಸ್ವಂತಕ್ಕೆ ಸೇರೋದು ಅಂಚ ಇತ್ತೆ ಈ ಯಕ್ಷಗಾನ ಸ್ಟಾರ್ಟಿಂಗ್ ಎಂಟ್ರೆ ಏನ ಟೈಮ್ ಹೊಡಿತೆ ಜೋಕುಲು ಪುನಗೊಂಡತೆ ಒಂಜಿ ಚೂರು ಇನ್ಸ್ಪಿರೇಷನ್ ದಿತನ್ನ ಸಾಮಾನ್ಯ ಮಲ್ಲ ಕಲಾವಿದಿರ್ಲಕ ಯಾನ್ಲ ಆವೋಡು ಅಕ್ಕಲ್ಲಕ ಯಾನ್ಲ ವಿಶೇಷ ಅನುಭವಲೇನು ಪಡೆಯೋಡು ವಿಶೇಷ ಪಾತ್ರಲೇನು ಮನ್ಪೋಡು ಅಂಚೆ ಈ ರಂಗ ನೆಕ್ ಬತ್ತಿನ ಸುರುಕು ಇರೇನ್ ಇನ್ಸ್ಪೈರ್ ಮಂತಿನಂಚಿನ ಮಲ್ಲ ಕಲಾವಿದಿರು ಏರನಲ್ಲ ಉಳ್ಳೇರು ಅಕಲ್ನ ನಟನೆ ಅಕನ ಅಭಿನಯ ತೂದಿರು ಮಸ್ತ್ ಇಷ್ಟಪಟ್ಟದು ಯಾನ್ಲ ಆಂಡ ಮೊಕುಲ್ಲಕ ಆವೋಡು ಪಂದು ನಂಚಿನ ಅಂದ್ ಮನೋರಣೆ ಎಂಕ್ಲ ಆಟೋ ಬತ್ತಿನ ಪೊರ್ತುಡು ಆ ಕದ್ರಿ ಮೇಳದ ಮತ ಭಯಂಕರ ರೈಸುನ ಪ್ರಸಂಗಗಳು ಅಪ್ಪಗ ಮನೋರಣ್ಣನ ಮತ ವೇಷ ಬಾರಿ ಇಷ್ಟಪಡ್ತು ಭಾರಿ ಇಷ್ಟ ವಿಲನ್ ಮತ ಉಂಡು ಭಯಂಕರ ಭಾರಿ ಗೆಜ್ಜೆದ ಪೂಜೆಡು ಮತ ನಾಗೆ ಯಾರು ಬುಕ್ಕ ಹಾಸ್ಯದೆಟ್ಟು ಹೇಳ್ತೀರಿ ಜಯರಾಮಾಚಾರ್ಯ ಮುರಣಿ ತಿರುಪೋಯರು ಬುಕ್ಕ ಸೀತಾರಾಮ್ ಕುಮಾರ್ ಅಕ್ಲಿನ ಮತ್ತು ತೂದನಗ ಇಂಚಾವುಡು ಬಂಡ ಎಂಕ್ಲ ತಿರುಗಾಟ ಮಲ್ತೊಂದು ಸುಂಕದ ಕಟ್ಟೆಡು ಬುಕ್ಕ ಚಿದಂಬರ ಬಾಬು ಅರ್ನಲ್ಲ ಮತ್ತು ಕೆಲವು ಒಂಜಿ ಕಣತ ಕಂಸೆ ಬುಕ್ಕ ಜಲಂಧರೆ ಅಂಚುತ್ತಿನ ವೇಷಗಳು ಭಾರಿ ಪೊರ್ಲು ಬುಕ್ಕ ಕೆಲವು ಪೋಷಕ ಪಾತ್ರಗಳು ಹಿರಿಯೊಂದು ತ್ರಿವಿಕ್ರಮ ಶೆಣೈ ಐಡ್ದು ಬುಕ್ಕ ಅಂಬೇರಿತ್ತೇರು ಭೀಂಭಟ್ರು ಇತ್ತೇರು ಆರ್ನ ವೇಷಗಳು ಅಂಚ ಅಪ್ಪಗ ಮತ್ತು ಅಕ್ಲಿಗೆ ಒಟ್ಟಿಗೆ ತಿರುಗಾಟ ಮಲ್ತೊಂದಿತ್ತೇರತೆ ಆಂಡ ಮುಕ್ಕುಳು ಅಪ್ಪಗ ಭಯಂಕರ ರೇಜರ್ ಇತ್ತೇರು ಮನೋರಣೆ ಮತ ಇನ್ನು ತೂದು ಆಂಡೊಂದು ಇಂಚಾವಡು ಒಂದು ಯೋಚನೆ ಮಲ್ತನ ಉಂಡು ಈರ್ನ ಫ್ಯಾಮಿಲಿ ಈರ್ ಮನ್ಪುನ ಇತ್ತದ ಕಲೆ ನೆಕ್ ಕೆಲಸಕ್ಕೆ ಏತ ಸಪೋರ್ಟ್ ಉಂಡು ಮಸ್ತ್ ಸಪೋರ್ಟ್ ಉಂಡು ಯಾವ ರೀತಿ ಅಂದ್ ಅಮ್ಮ ಅಕ್ಕ ಮತ್ತು ಅಮ್ಮ ಮತ್ತು ಏನವರ ಆಟ ಬುಡ್ದುಪ್ಪನಾಗ ಮತ್ತು ಪಿರನಲ್ಲಿ ತೊಂದ್ಬೋದು ಆಟ ಸ್ವಲ್ಪಗೆ ಸೇರೋದು ಅಂದ್ ಚೂರು ಯಾವ್ದು ನೋಡಿದ್ರೆ ಬತ್ತಿತ್ತಪ್ಪ ಪಿರಲೆ ತೊಂದ್ಬೋದು ಫ್ಯಾಮಿಲಿಗಳ ಯಕ್ಷಗಾನಗದಲ್ಲ ಸಂಬಂಧ ಹಿನ್ನೆಲೆದಲ್ಲ ದ್ಯಾಂಡ ಅವು ಎಂಕ್ಲನ ಮೂಲ ಮಿಯಪದವು ಅಲ್ಪ ಅವು ಯಕ್ಷಗಾನದನೇ ಕ್ಷೇತ್ರ ಕೋಳಿಯೂರು ಕೋಳಿಯೂರು ಮಂದ ಅಲ್ಪ ಎನ್ನ ಅಪ್ಪಳ ಮತ್ತು ಆಟ ಮತ್ತು ಆಟದ ಮಸ್ತ್ ತೂದು ಯಕ್ಷಗಾನದ ಮರಲೇರು ಉಂಡ ಕಲಾವಿದರ್ನ ಹಿನ್ನೆಲೆ ಇರ್ನಲ್ಲ ಹೆಚ್ಚಿ ಬುಕ್ಕೊಂಜೆನ್ನ ಎಂಕ್ಲೆ ಸಂಬಂಧ ಎನ್ನ ಅಮ್ಮಗ ಚಿಕ್ಕ ಪಾಪುಂಡು ಮುಲ್ಪ ವನಭೋಜನ ಜಾಗೊಂಡು ವಿಟ್ಲದಲ್ಪ ಅಲ್ಪ ಧೂಮಣ್ಣ ಮಾಸ್ಟ್ರಂದು ಆರು ವೇಷ ಮಲ್ತೊಂದಿತ್ತೇರು ಆರ್ನಲ್ಪ ಎಷ್ಟು ಎಂಕ್ಲ ಮುಲ್ಪಡ್ದೆ ಪಣ ಪೋಂಡ ಆರ್ನಲ್ಪ ಯಕ್ಷಗಾನದ ಕ್ಯಾಸೆಟ್ಗೆ ಎಣ್ಣೆ ಅವು ಅವು ಭಾರಿ ಜೋರುತ್ತು ಮರಲು ಒಂಜಿ ಸಾಧಾರಣ ಏನ ಆಟೋಗೆ ಬರ್ರಿ ಒಂಜಿ ಮುಖ್ಯ ಕಾರಣ ಅವಂದುಲ ಪಣ್ಣುಲಿ ಬಾರಿ ಐಟ್ ಆರು ಒಂಜಿ ಆರ್ನ ಮಗೆ ಒಂಜಿ ಮಾಮೂಲು ಶ್ರೀಧರ್ ಬಂದ ಮಾಸ್ಟ್ರು ಆರ್ಲತ್ತೆ ಆಟೋಡು ವೇಷ ಮಲ್ಪೇರು ಬೊಕ್ಕ ಪದ ಬನ್ಪೇರು ಅಂಚಿತ್ತನ ಮತ ಅಂಚ ಒಂಜಿ ಕಾರಣ ಎಂಕ್ಲ ಆರ್ಲು